ಈ ನಮಸ್ಕಾರ ಮಾತೆರೆಗ್ಲ. ಇನಿ ಫ್ರೈಡೆ, ನಮ್ಮ ಪೂಲ್ ಪಾರ್ಟಿ ಮಲ್ತೊಂದುಲ್ಲ ಇನಿ. ಇನಿತ ಪೂಲ್ ಪಾರ್ಟಿಡ ಸ್ಪೆಷಲ್ ಉಂಡು. ದಾದ ಪಂಡ ನಮ್ಮ ಶಿವಣ್ಣನ 60th birthday. ಅಂಚ ಅರೆಗ ಸರ್ಪ್ರೈಸ್ ಮಲ್ಪುಗ ಪಂಡದ. ಹೇಮಕ್ಕಗೊಂಚೂರು ಐಡಿಯಾ ಬತ್ತನ್ ಕೊಡೆ. ದಯ ಪಂಡ ಎಂಕಲ್ ಆ ದಿನ ಬಡ್ಡೆದಲ್ಪ ಪಾತೆರೊಂದಿತ್ತ ಇನಿತ ಪ್ಲಾನ್ ಅಂಚ. ಅಂಚನೆ ಬೊಕ್ಕ ಇನಿತ ಡ್ರೆಸ್ ಕೋಡ್ ಬತ್ತದ ಹವಾಯನ್ ಥೀಮ್. ಪೂರೆಲ್ಲ ಫ್ಲವರ್ ಫ್ಲವರ್ ಪಾಡ್ರೆ ಇಂದು ಪಾಡ್ದೆ ಶೋಕುನ್ ಡ್ರೆಸ್ ಅಂತ ತೋಜವೆ. ಎಂಗಲ ಸಾಯಿಲ ಮಸ್ತ್ ಕ್ಯೂಟ್ ತೋಜೆ, ಶೇಡ್ಸ್ ಪೂರ ಪಾಡ್ದು, ಶಾರ್ಟ್ಸ್ ಪಾಡ್ದು ಅಂಚ. ಎಂಕಲೆ ಫಸ್ಟ್ ಬತ್ತೀನಿ, ದಯಪಂಡ ಮಸ್ತ್ ಥಿಂಗ್ಸ್ ಇತ್ತು ನಮ್ಮಡ. ಅಂಚ ಪೂರೆಲ್ಲ ಬರೋಂದುಲ್ಲೆರ. ಸಾಯಿನ ಡ್ರೆಸ್ ಬಾರಿ ಶೋಕುಂಡು, ಚೋಕ್ ತೋಜ್ವೆ ಅತೆ ಅತೆ. ಒಂದು ಪೂಲ್ ಮುಲ್ಪ ಸ್ಲೈಡ್ ಹಿಡ್ದು ಪೋರ್ಲುಂಡು. ಅಲ್ಪ ಕಿಚನ್ ಉಂಡು. ಮುಲ್ಪ ಒಂಜಿ ಮಲ್ಲ ಹಾಲ್ ಉಂಡು. ಮಸ್ತ್ ಶೋಕ್ ಉಂಡು ಆ್ಯಕ್ಚುಲಿ ಇಂದು. ಎಂಕಲ್ನ ಬಾಯ್ಸ್ ಅಕಲ್ನ ಏನನ ಪಾರ್ಟಿಗೆ ಬೈದಾರೆ. ಎಂಕಲ್ ಫಸ್ಟ್ ಟೈಮ್. ಅಮ್ಮ ಒಲ್ಲೆರ್, ಲೈಟ್ ಪಾಡ್ದುಜಿ ನಾನಲ್ಲ. ಮೂಲೊಂಜಿ ಬೆಡ್ರೂಮ್ ಉಂಡು. ಎಂಕಲ್ನ ಸಾಯಿಗಂತೂ ಎಕ್ಸೈಟ್ಮೆಂಟ್. ಜನ ಸೆಟ್ ಮಲ್ತೊಂದುಲ್ಲೆರ್ ಆಲ್ರೆಡಿ. ಕೇಕ್ ಬೈದನ್, ಕೇಕ್ ಅಂತೂ ಸೂಪರ್ ಉಂಡು. ಬರ್ತ ಎನ್ನ ಇನಿತ ಔಟ್ಫಿಟ್ ಮಸ್ತ್ ಶೋಕ್ ಉಂಡು, ಸಾಫ್ಟ್ ಉಂಡು. ಸಮ್ಮರ್ ಪಂತಿನ ಇಂದು ಪಾಡಿ ಅಂಚನೆ ಇಂದು ಇಂದು beach theme the, but okay match up. ಎನ್ನ ಸಾಯಿನ ಸಾಯಿನ ಔಟ್ಫಿಟ್ ತೋಜಲೆ. ಎಂಗ್ಲ ಸಾಯಿನ ಔಟ್ಫಿಟ್ ತುಲೆ. ಅರ್ ನಮ್ಮಮ್ಮ ಚೂಸ್ ಬಂದಿನ ಅದೇ. ಕಬಾಬ್ ಒಂದುಂಡು ಇರ್ ತಿನ್ಪಿನ ಮನ್ಪುನ ಕಬಾಬ್. ಓಪನ್ ಮಾಡ್ತಾರೆ. ಕಬಾಬ್ ಕಬಾಬ್ದಾರ್ ಲೈಟ್. ಏ ಬಲ್ಲ ನಿಕ್ಕಲು. कभी से शुरू हुई और भाई You like it? ಆ ಯಾ ಮಮ್ಮ ಬರ್ಪೇರಿ ರೇನ್ ಪಾಡ್ರೆ. ಮಧ್ಯಾಹ್ನದ ವನಸುಗು ಬಿರಿಯಾನಿ ಇಂದು ಯಾನ್ ಮಲ್ದಿನ ಚಿಕನ್ ಸೀಸರ್ ಸಲಾಡ್, ಇಂದು ಸಾಸೇಜ್ ಉಂಡು, ಬೊಕ್ಕ ಇಂದು ಸಾಂಬಾರು, ಬೊಕ್ಕ ಅವ್ಲು ಕಬಾಬ ಒಂದುಂಡು, ಎಗ್ ಉಂಡು, ಎಲ್ಲಿಯ ಬಾಲೆ ಜ್ಯೂಸ್ ಬಾರ್ ಒಂದುಂಡು. ವಿನೀತ್ ನೀರಿಗೆ ಜತ್ತೊಂದಿಜ್ಜೆ, ಪೇಷಂಟ್ ಆತೆ. ಅರಣ್ಯ ಪ್ಲೇ, ಅರಣ್ಯ ಪ್ಲೇ. Thank you, thank you, thank you. ಎಂಕಲ್ನ pool party ಮಸ್ತ್ ಗಮ್ಮತ್ ಡಾಂಡ್. ಶಿವಣ್ಣನ ಹ್ಯಾಪಿ 60th the ಪಂಡ ಸ್ಟಾರ್ಟಿಂಗ್, ಬಟ್ ಎಂಕಲ್ನ ಪಾರ್ಟಿ the ending. ಮಸ್ತ್ ಖುಷಿ ಡಾಂಡ್. ಶಿವಣ್ಣ, ಎಂಚಂಡ್? Thank you very much. How is the josh? So ಎಂಕಲ್ನ ಇನ್ನಿತ ವಿಡಿಯೋ ಡೀತೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಗೈಸ್. ಸಾಗರ್ನ ಗಂಟೆ ಬತ್ತು. ಗುರುವಣ್ಣನ ಗಂಟೆ ಕೊಟ್ಟುಡಿಗೆ. ಬಾಯ್ ಬಾಯ್ ಬಾಯ್. ಎಂಗಲ ಪಾಟಿ ಪೂರ ಅಂಡ್ ಪೂರ ಪ್ಯಾಕಪ್ ಅಂಡ್ ಪೂರ ಪೋಂದುಲ್ಲ. ಪೂರ ಅಕ್ಲ ಅಕ್ಲ ಲೋಕಡುಲ್ಲೆ, ಅಕ್ಲ ಅಕ್ಲ ಬ್ಯಾಗ್ ವ್ಯಾಲ್ಯೂಬಲ್ಸ್ ಪೂರ ಕೊನೊಪಿನೆಟ್ ಅತೆ. ಎಂಚಂಡ್ ಮೇಡಮ್? ಮೇರೆಗೆ ಒಂಚೂರು ಐಡಿ ಇತ್ತುಂಡು ಅಡ ಅರ್ನ ಕಣ್ಣನಾಗ ಐಡಿ ಇದ್ದಾಂಡು ಕೋಡ್ ಎಂಕಲ್ ಪಾತೆರ್ನಾಗ. ಅಂಚೆ ಶಮ್ಮು ಮಿಸ್ಸಿಂಗ್, ಶೋಭಾ ಆಂಟಿ ಮಿಸ್ಸಿಂಗ್. ಚೇತ್ನ. ಚೇತನಕ್ಕ, ಚೇತನಕ್ಕ, ನಿಯಾ ಮಿಸ್ಸಿಂಗ್. ನಿಯಾಗ ಪೂಲ್ ಪಂಡ ದಾಲ ಬೊಡ್ಚಿ. ಸೊ ಅಕಲ್ಪುರ ಮಿಸ್ಸಿಂಗ್. ಏನ ಗೊತ್ತುಂಡೆ, ಎಂಕಲ್ ಮೆಟ್ಟಿಲ್ದ ಚಟ್ನಿ ಕನಾರೆ ಪಂದಿನಿ ಕಾಂಡದ ಬ್ರೇಕ್ಫಾಸ್ಟ್ ಖಂಡನಿ ಬೊಡಿದಿಡ. ಆ ಈ ಜನ ಮಲ್ಲ ಜಂತಲಕ 10 ಗಂಟೆ ಬತ್ತದ, ಚಟ್ನಿ ಇಜ್ಜಿ. ಆ ಒಂಜಿ ಚಟ್ನಿ ಕನಾರ್ಲ ಪೂಜಾ, ಒಂಜಿ ಚಟ್ನಿ. ಅದೇ ಏದು ಗಂಟೆ ಬೈದೀನಿ, ಆರು ಚಟ್ನಿ ಬಂದು. ಅವೇನು ಮಲ್ಪುರ ಬಂಗ ಇತ್ತು, ವೆರೈಟಿ ಐಟಮ್ ಉಂಟು. ಏ, ಚಟ್ನಿ ಬೈಜಿ, ಚಟ್ನಿ ಬೈಜಿ. ಆ, ಆ, ಅದೇ ಚಟ್ನಿ ಉಂಡು, ಚಟ್ನಿ ಉಂಡು. ಆ? ಒಲ್ತು ಎಂಕಲ್ ಕಾಲ್ ಅತ್ತು ಮೊಕ್ಕಲ್ನ ಚಟ್ನಿಗೆ ಎಂಕಲ್ ಕಾಲ್ ತಗೊಳ್ದುಂಡ ಮಧ್ಯಾಹ್ನದ ವನಸಗು ಕುಲ್ದೋಡು. ಅತ್ತು ನಿಕಲ್ನ ಸಾಂಬಾರ್ ಇತ್ತಿನ ಎಂಕಲ್ ಬಚ್ಚಾವು. ಐಟಮ್ ಮೂಲಿಕೆ ಬಾರದು. ನಿಕ್ಲೆಗೊಂಜಿ ನಾಚಿಕೆ ಮಾನ ಮರ್ಯಾದಿ ಉಂದ ತೆಲ್ಪುನು ಒಂಚೂರು ಆಂಡಲ್ ಉಂಡ ಕಣ್ಣಿನ ಬಿಡಿದೀಗ ಆ ಉಂಡ ಓಂಡು ಕಂದರ. ದೋಸೆ, ಇಡ್ಲಿ, ಸಾಂಬಾರ್. ನಿಖಲ್ ಕಾಂಡೆ ಕಾಂಡದ ಬ್ರೇಕ್ಫಾಸ್ಟ್ ಬಂಡ ಬಯ್ಯದ ಆಜಿ ಗಂಟೆದ ಸ್ನಾಕ್. ಬೇರೆ ನಾವು ದೋಸೆ ಇಂಚಿನ ಉರ್ತದ. ಏ ಅತ್ತೆ. ಸಾಂಬಾರ್. ಸಾಂಬಾರ್, ಚಟ್ನಿ. ಅತ್ತ ಗಮ್ಮತ್ ದಾದ ಪಂಡ ಯಾನಾದ್ ಬಂಗಡ್ ಕಾಂಡೆಲಕ್ಕೊಂದು ಪ್ಯಾನ್ ಕೇಕ್ ಮಂತ್ ಬೈದಿನಿ. ಈ ಚಂದ ಮಾಮ ಮೊಕ್ಕುಲು ಪೂರ ಅವೇನು ಸಾಂಬಾರು ಪಾಡ್ದು ಇಂಚ ಪೊಡಿ ಪೊಡಿ ಮಂತು ತಿನ್ನೊಂದುಲ್ಲೆರ್. ಯಾನ ಹನಿ ಪಾಡ್ದು ತುಲ್ ಇಂದು ತಿನ್ಲೇಂದು. ಪ್ಯಾನ್ ಕೇಕ್ ಪಂಡೇರು ಪ್ಯಾನ್ ಕೇಕ್ ಇಜ್ಜಿ ಉರ್ತದ ದೋಸೆ ಉಂಟು ಪ್ಯಾನ್ ಕೇಕ್ ಇಜ್ಜಿ. ಇಂದಕ್ಕೆ ಪೂರ ವಿಸಾ ಏರು ಕೊಡ್ತೀನಿ, ಇಂದಕ್ಕೆ ಪೂರ ವಿಸಾ ಏರು ಕೊಡ್ತೀನಿ. ಆ ಎಂಕಲ್ಲ ಪ್ಯಾನ್ ಕೇಕ್ ಸಾಂಬಾರು ಪಾಡ್ದು ತಿಂತಿನ ಜನ ಸಮಾತುಲೆ ಎರ್ಮಲ್ದಾರ್ ಎರ್ಮಲ್ದಾರ್ ನೇ ಎಂಕ್ ನೆರ್ದು ಪೋಯಿನಿ ಪ್ರೂಫ್. ಲಿಕ್ಕಿ ಬಾಬಿ ತೂಲೆ ಎಂಕ್ ಏತ್ ನೆರ್ಪೇರಾರೊಂದು. ಲಿಕ್ಕಿ ಬಾಬಿ ತೂಲೆ ಈರೊಂಚೂರು ಪಲ್ನ ಇರ ಕಣ್ಣನಾಗ ಎಂಗ್ ನೆರ್ಪಿನಿ ಪೂರ ಬಂಡದ. ಅವು ಚಡ್ಡಿ, ಅದು ಚಡ್ಡಿ ಯಾರ್ದು? ಆದಿ.